ದೆರ್ಪುನಗ ವಿಧಿತ ಪಿರೆಲೆಡ್ ನಲಿಪು ಗೊಂಬೆಲು ಬದುಕು ದಂಕದ ಪರ್ತೆ ದೆರ್ಪುನಗ ವಿಧಿತ ಬಿರೆಲೆಡ್ ನಲಿಪು ಗೊಂಬೆಲು ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು ಯಾನ ಎನ್ನು ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಒಂದು ನಾಟಕ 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 ಒಂದು ನಾಟಕ. ಮಾತೆರೆಗಳ ಸೊಲ್ಮೆಲು ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನಂಚಿತ್ತಿನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಇನ್ನಿತ ಈ ಸಂಚಿಗೆ ನಿಕಲಿನ ಮಾತೇನಲ್ಲ ಮೋಕೆದ ಉಡಲ್ಡಿ ಎದುಕೊಂದಲ್ಲ ಮಾಮಲ್ಲ ಒಂಜಿ ಸಹಕಾರ ಕೊಡ್ತೀನಿ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ನಾಂಡ. ಈ ಒಂಜಿ ಲೇಸಿಗೆ ಬಲಕೂಟ ದಿನಕುಲು ತೆರಾಣ ದಿಂಜ ದಿನಕುಲು Citadel developers, Sun Premium refined sunflower oil ಆಯ್ತಾ. ಒಟ್ಟುಗು ಮರ್ಗಿಲ್ದ ಸಹಕಾರ ಸುಮಾರು ಜನ ತೊಂಡು ಮೆಕಾಯ್ ಅಂಚನೆ ಬಿ ಎ ಪ್ಲೈವುಡ್ ಮಕ್ಕಳ ಮಾತ ಸಹಕಾರದ ಒಟ್ಟುಗು ಅಮೃತ ನೋನಿ ಮಕ್ಕಳನ್ನ ಸಹಕಾರನ ನೆನವರಿಕೆ ಮಲ್ತೊಂದು ಅಕಲಿಗ್ಲ ಸೊಲ್ಮೆನ್ ಪನೊಂದು ಇನ್ನಿತ್ತ ಈ ಸಂಚಿಡ್ಲ ಅಭಿನಯ ಮಲ್ತಿನ ಕಲಾವಿದರು ಏತ್ ಪೊರ್ಲು ಆ ಸಂದೇಶನ ಕೊಡ್ತೇರಿ, ಎಂಚ ಅವೆನ್ ಕೊಡ್ತೇರು ಮೊಡೆತೇರು ಪನ್ಪಿನೇನು ತೂದು ಲತ್ತದು ತೀರ್ಪುಗಾರ ತೀರ್ಪುಗಾರನ ಪೀಠೋಡು ಓಲಗಾತೇರು. ತುಳು ರಂಗಭೂಮಿ ಅಂಚನೆ ತುಳು ಸಿನಿಮಾ ಕೊಂಚ ಎತ್ತರನು ಮಿತ್ತರನು ಮುಟ್ಟಾದಿನಂಚಿತ್ತಿನ ಪೊಸತೊಂಜಿ ದೇಕಿಲ್ನ ಮರ್ಗಿಲ್ನ ತೋಜಾದಿನಂಚಿತ್ತಿನ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರೆ ಅಂಚನೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರು ಬಿನ್ನಾದಿಗದ ಪೀಠೋಡು ಓಲಗಾತೇರು. ರಡ್ಡು ಜನಲ ನಿಕಲ ಮಾತೆರ ಪರವದ್ ಮೋಕೆದ ಉಡಲ್ಡ್ ಸುರುಕಾದು ಎದುಕೊನೊಂದುಲ್ಲ. ನಿಕಲೆಲ್ಲ ಕುಡರ ಮಾತೆರೆಲ್ಲ ಮೋಕೆಡ್ ಎದುಕೊನೊಂದು ಇತ್ತೆ ಕಲಕ್ ಕಲಾವಿದರನ್ನ ಎದುಕೊನ ಅಂಚಿತ್ತಿನ ಪೊರ್ತು ಕಲಕ್ ಜಪ್ಪರವಿಲ್ಲರು ತರುಣ ಶಕ್ತಿ ಕಲಾವಿದರು ಕೊಡತ್ತೂರು ಕಟೀಲ್. ಸಂಗತಿ ದಾದ ಪಂಡ ತೆರಿದಿನ ಕುಲ ಪನ್ಪೇರು, ಅಪ್ಪೆ ಪಂಡ ಭೂಮಿಗೆ ಭೂಮಿದಾತೆ ತಾಳ್ಮೆ ಅತ್ತಂದಾಂಡ ಮೋಕೆ ಅಪ್ಪೆ ಮಲ್ಪದಂದಾಂಡ ಅಮ್ಮೇರು ಪನ್ಪಿನವು ಆಕಾಶಗೆ. ಅಪ್ಪೆ ಪನ್ಪಿನಾಲು ಬಂಜಿಡು ಆ ಗರ್ಭನು ದಿಂಜೊಂದು ಒರಂಬ ತಿಂಗಳು ತುಂಬೊಂದು ಭೂಮಿದ ಬೊಲ್ಪುನು ತೋಜಾದು ಮಟ್ಟೆಲ್ಡು ಮಾನಾದು ತೊಟ್ಟಿಲ್ಡು ತೂಕೊಂದು ತಾಂಕ್ಯೊಲೊಂದಾಂಡ ಅಮ್ಮೇರ್ಲಾತೆ ಕಣ್ಣಿಡು ಕಣ್ಣು ದೀದು ತನ್ನ ಬಾಲೆನು ಮೋಕೆ ಜೋಕೆ ಅನುಪಾನುಡು ತಾಂಕನ ಮಲ್ಪೆ. ಅಂಚಿತ್ತಿನ ಅಮ್ಮೆರೆಗ್ ಎದುರುಂತಿನ ಅಂಚಿತ್ತಿನ ಜೋಕುಲ್ಲ ಇನ್ನಿತ ಕಾಲೊಡುಲ್ಲೇರು. ಐಟ್ಲ ವಿಶೇಷವಾದ ಒಂಜಿ ಪೊಣ್ಣು, ಕಲ್ತು ದಿನ ಪೊಣ್ಣು ತನ್ನ ಅಮ್ಮೆರೆಗ್ ಎದುರುಂತುಂಡ ದಾದಾಂಡು ಐದು ಬೊಕ್ಕ ದಾದ ಮಾತ ಕತೆ ನಡತಿನ ಪನ್ಪಿನ ಪೊರ್ಲುಡು ನಿಕಲ ದೊಂಬದ ದೇವರೆಲ್ಲರು ತರುಣ ಶಕ್ತಿ ಕೊಡೆತ್ತೂರ್ ಕಟೀಲ್ ದಕುಲು. ಕಣ್ಣಿನೊಳಗೆ ನೋಡೋ ಅರಿಯ, ಕಣ್ಣಿನೊಳಗೆ ನೋಡೋ, ಕಣ್ಣಿನೊಳಗೆ ನೋಡೋ ಅರಿಯ, ಒಳಗಣ್ಣಿನೊಳಗೆ ನೋಡೋ. ಡ್ಯಾಡಿ, ದಾದ ಡ್ಯಾಡಿ, ಇಡೀ ದಿನ ತಾಳ ಬತ್ತಂದು ಭಜನೆ ಮಲ್ತಂದು ಕುಲ್ವರು. ನೆರೆ ಕರೆದಕುಲು ತೂಂಡ ದಾದ ಪನ್ಪುಜಾರ. ಇರೆಗ ಚೂರ್ಲ ಮ್ಯಾನರ್ಸ್ ಇಜ್ಜಿ. ಅಂದ್ ಮಗ ಪ್ರೀತಿ, ಈ ಭಜನೆ ಪನ್ಪಿನವು ಅವು ದೇವೇರ್ನ ಸ್ಮರಣೆ ಮಲ್ಪುನ ಮಗ. ಎಂಕ್ ಎಂಕ್ ಭಜನೆ ಪಂಡ ಮಸ್ತ್ ಇಷ್ಟ ಮಗ. ದೇಪಂಡ ಎಂಕ್ ದೃಷ್ಟಿ ಇಜ್ಜತ. ಯಾನು ಯಾನು ದೇವಸ್ಥಾನ ಪೋಂಡ ದೇವೇರ್ ಏನನು ತೂವೇರು ಮಗ. ಅಂಡ ಎಂಕ್ ದೇವೇರನ್ ತೂಪುನ ಭಾಗ್ಯವನ್ನು ಯಾನು ಪಡೆಯಂ ಬೈಜ್ಯತ್ತ ಮಗ. ಇಂದೆ ದಾಲ ಪಂಡಲ ಐಕೀರ್ನ ಉತ್ತರ ರೆಡಿ ಉಂಡು. ಮಾತ ಇಲ್ಲಡು ಎನ್ನ ಫ್ರೆಂಡ್ಸ್ ನಕುಲು ಅಕಲಕಲ ಫ್ರೆಂಡ್ಸ್ ನಕ್ಲೇನು ಇಲ್ಲ ಲೆಪ್ಪೇರು. ಆಡ ಯಾನು ಮೂಲೆತ್ತಂಡ ಎನ್ನ ಮರ್ಯಾದೆ ಮಾತ ಪೋವು. ಆತ ಎತ್ತು ಇರಗೆ ಏತು ಪನ್ಪಿನಿ ಪನ್ಯ ದಾಲ ಅರ್ಥನೇ ಅಪ್ಪುಜಿ. ಅವತ್ತಂದೆ ಕಾಲೇಜಿಗೆ ಪೋದು ಪಾರ್ಟ್ ಟೈಮ್ ಜಾಬ್ ಮಲ್ತದು ಇಲ್ಲದ ಖರ್ಚು ಮಾತ ತೂವಂದಿಲ್ಲ. ಏತು ಮಲ್ತಂಡಲ ದಾನೆ ಈರಣ ಬುದ್ಧಿ ಮಾತ್ರ ಬುಡ್ಪುಜಾರು. ಪ್ರೀತಿ ಇಂದ ಮಗ, ನಿಕ್ಕೇನಾಡ್ದು ದಾದ ತೊಂದರೆ ಆಪುಣಂದು ಪನ್ನು ಮಗ. ಯಾನು ಯಾನ್ ಐಕ್ ಎಂಚ ಪನ್ಪನ ಅಂಚೆ ಯಾನು ಕೇನು ಮಗ, ದಯಮಲ್ತದ ಪನ್ನು ಮಗ. ಇಂದೆ ಇಂಕೊಂಚಮೇ ಇಟ್ಟು ಮಮ್ಮಿ ಇಜ್ಜೇರು. ಎನ್ನ ಫೀಲಿಂಗ್ ಯಾನ್ ಎರಡು ಪನ್ಪಿನಿ. ಆಹಾ, ಇಂದೆ ಎಲ್ಲ ಜನ ಫ್ರೆಂಡ್ ಇಲ್ಲ ಬರ್ಪೇರು. ಆ ನೀ ಒಂಜಿ ದಿನ ಮನಿ ಪಂದೆ ರೂಮ್ ಕುಲ್ವರ ದಮ್ಮಯ್ಯ. ಅತ್ತು ಮಗ, ಒಂಜಿ ದಿನ ದಾಯಕ ಮಗ, ಯಾನು ಜೀವನ ಪೂರ್ತಿ ಯಾನು ಕೋಣೆದುಲೇ ಕುಲ್ಲುವೆ ಮಗ. ಎಂಕ್ ಎಂಕ್ ಎನ್ನ ಬಾಲೆದ ಭವಿಷ್ಯ ಮುಖ್ಯ ಮಗ ಎಂಕ್. ಪ್ರೀತಿ, ನಿನ್ನ ಖುಷಿಯೇ ಎನ್ನ ಖುಷಿ ಮಗ. ನಮಗ ಎನ್ನ ಈ ದತ್ತ ಕಣ್ಣುದಲೈ ಕುಡೊಂಜಿ ಕಣ್ಣು ಬತ್ತಿಲಕ್ಕ ಆವೊಂದುಂಡು ಮಗ. ಪಾಕ ಸಮಯ ಆಂಡ್ ಮಗ. ಛೆ, ಇದೆ ಒಂದು ಏಪಲ ಇರ ಇತ್ತೆ ನಾನೇ ಅವ ಇರ ಭ್ರಮೆ ಬಂದ ಅರ್ಥ ಮಲ್ತೊಲ್ಲೆ. ಛೆ. ಇಂದು ಎನ್ನ ಪೊಣ್ಣು ಬಾಲೆನು ಈರ್ನ ಕೈಕ್ ಕೊರ್ದು ಪೋವೊಂದಿಲ್ಲ. ಸೀತಾ. ಅಲೆಗ್ ಅಪ್ಪನ ಪ್ರೀತಿಲ್ಲ ಈರ್ನ ಪ್ರೀತಿಲ್ಲ ಕೊರ್ದು ಅಲೆನ ಪೊರ್ಲುಡು ಅಲ್ಲ ಮನಸ್ಸುಗು ವಾ ಬೇಜಾರ್ ಮಲ್ಪಂದೆಲ ಎಡ್ಡೆಡ್ ತೂಪೆ ಬಂದು ಎಂಕ್ ಭಾಷೆ ಕೊರ್ಲೆ. ಸೀತಾ, ಯಾನಿಕ್ ಭಾಷೆ ಕೊರಿಯೆ? ಖಂಡಿತ ಖಂಡಿತ ಸೀತಾ, ಯಾನ ಬಾಲಿನ ಪೊರ್ಲುಡು ತೂಪೆ ಸೀತಾ. ಅಂಡ ಈ ಈ ಎರಣ ಒರಿಯನೆ ಬಿಡ್ದು ದೂರ ಪೋಯ ಸೀತಾ. ಪ್ರೀತಿ, ಪ್ರೀತಿ. ಏರ್ ಮಗ? ಯಾನ್ ಪ್ರೀತಿನ ಫ್ರೆಂಡ್ ಅಂಕಲ್. ಪ್ರೀತಿ ಜೊಲೆ? ಪ್ರೀತಿ ಅಲ್ಲ ಅಂಗಡಿ ಪೋಯಲ್ಲ ಅಂದ್ ಮಗ. ಇತ್ತು ಇತ್ತು ಬರುವಲ್ ಮಗ, ಒಂತೆ ಕುಲ್ಲಲ್ ಪಾವಾ. Okay uncle, okay. Sagar. ಹೇಯ್ ಪ್ರೀತಿ. ಈರು ಸಂಡೆ ಬರ್ಪೆ ಬಂತಾರು, ಇನಿಯೇ ಬೈದರು ದಾನೆ ಒಂಜಿ ದಿನ ಬೇಗ. ನಿಕ್ಕ ಒಂಜಿ ಸರ್ಪ್ರೈಸ್ ಕೊರ್ಕಂದ್ ಅವಂದು ಮೇರೇರು. ಆರೆನ್ನ ಡ್ಯಾಡಿ ಆರೆಗ ಕಣ್ಣು ತೋಜಿಜಿ, ಆರುವರಿ ಕುರುಡೆ. ಪ್ರೀತಿ, ಅರೇನೊಂಜಿ ಎಡ್ಡೆ ಡಾಕ್ಟರ್ ತೋಜಾದು ಅರ್ನ ಕಣ್ಣನ್ನು ಸರಿ ಮಲ್ಪರ ಅವಂದ. ಕಣ್ಣು ದಾಂತೆನೆ ಈತು ನನ್ನ ಕಣ್ಣಿತ್ತಂಡ ಏ ತಬತರ ದೀತ್ವೇರ ದಾನ್ನ. ನಿಂಗೆ ಅರೇನ್ ತೂನಗ ಮಸ್ತ್ ಬೇಜಾರಾಪುಂಡ್ಯಾ. ಇರೆಗ ಬೇಜಾರಾವ್ ಆಡ ಒಂಜಿ ದಿನ ಕುಲ್ಲುಂಡ ಗೊತ್ತಾವ್ ಅರಣ ಅಬತರ ದಾದ ಬಂದು. ಇಂದೆ ದಾದೆ ಕೆಬಿ ಕೊರ್ಪರು ಓಲೆ ಓಲೆ. ಅವು ಮಗ, ಪ್ರೀತಿ ಹಾಗೆ ಬಾಜಲ್ ದಾಲ ಮನಿ ಕೊರು ಮಗ ಅವ. ಇಂದೆ ಇರ ಬೇಲೆ ಎತ್ತುಂಡು ಆತ ಮಲ್ಪಲೆ. ಪ್ರೀತಿ, ಎನ್ನ ಡ್ಯಾಡಿನ ಫ್ರೆಂಡ್ ಲಂಡನ್ ಬಾರಿ ಮಲ್ಲ ಡಾಕ್ಟರ್, ಆರ ಕಣ್ಣದ ಸ್ಪೆಷಲಿಸ್ಟ್. ಆರ್ಡ ಪಂದ್ ಅನ್ನ ಕಣ್ಣನು ಸರಿ ಮಲ್ಪರ ಅವಂದ. ಓಕೆ, ಬಟ್ ಒನ್ ಕಂಡೀಷನ್. ದಾದ ಪಂಡ ಒಂಜಿ ವೇಳೆ ಅರ್ನ ಕಣ್ಣು ಸರಿಯಾಂಡ ಅರಣ ಆಶ್ರಮಕ್ಕೂ ಪಾಡೋಡು, ಇಜಿಂಡ ನಂಕ ಕಿರಿಕಿರಿ ಆಪುಡು. ಒಂಜಿ ಕಣ್ಣು ಸರಿಯಾದ ಪೋಂಡ ಅರೆಲ ಲೋಕದ ಬೊಲ್ಪು ತೋಜಿಂದ ಮಸ್ತ್ ಎಡ್ಡೆ ಐಕ್ ಬಣ್ಯಾನ. ಆ ಯಾನು ವೈಕಲ ಡಾಕ್ಟ್ರೇ ಕಾಲ್ ಮಲ್ತೂಪೆ. ಓಕೆ ಸಗ. ಹಲೋ ಡಾಕ್ಟ್ರೇ, ಯಾನ ಜಗದೀಶ್ ರಾಯನ ಮಗೆ ಸಾಗರ್ ಪಾತ್ರ. ಡಾಕ್ಟ್ರೇ, ವಿಷಯದಾದ ಪನ್ನಗ. ಓಕೆ ಓಕೆ ಡಾಕ್ಟ್ರೇ, thank you, thank you very much. Doctor ದಾದ ಪಂಡೇರು? ಎಲ್ಲೇ ನರೇನು ಹಾಸ್ಪಿಟಲ್ ತುಂಬಾರುಡಿಗೆ. ಓಕೆ, ಬಟ್ ಯಾನ್ ಪಂತಿನ? ಆಶ್ರಮ ಖಂಡಿತ. ಆ ಎಲ್ಲ ಮಾರ್ನಿಂಗ್ ಬರ್ಪೆ, ಡ್ಯಾಡಿನ ರೆಡಿ ಮಲ್ತುಕುಲ್ಲ ಬೊಕ್ಕ ಹಾಸ್ಪಿಟಲ್ ತುಂಬೆ. ಓಕೆ ಸಾಗರ್. ಬಾಯ್. ಬಾಯ್. ಹಾ ಸಾಗರ್, ಬಲೆ ಬಲೆ ಕುಲ್ಲೆ. ನಮಸ್ಕಾರ ಡಾಕ್ಟರ್. ಕುಲ್ಲೆ. ದಾದ ವಿಷಯ ಬಲ್ಲೆ? ಆ ವಿಷಯ ಪೂರ ಮೋಲ್ ಪನ್ಪುಲ್ ಡಾಕ್ಟರ್. ಇದೆ ವಿಷಯ ಇದೆ. ಡಾಕ್ಟರ್ మీరు పేಷೆಂಟ್ ಒಲ್ಲೇರು? ಪೇಷಂಟ್ ಪಿದೈ ಉಲ್ಲೇರು. ಲೆತ್ತೊಂಬಲೈತೆ. ಮೆಲ್ಲ. ಒಂದು ಬೇಗ ಪೋಲೆ. ಪ್ರೀತಿ ದಾದೆ? ಓ ಮೇರಾ ಮಲ್ಲೇಜ್ ಕುಲ್ಲರ್. ಮೆಲ್ಲ ಕುಲ್ಲೆ ಅಂಕಲ್, ಮೆಲ್ಲ ಕುಲ್ಲೆ ಅಂಕಲ್. ಓ ಗಾಡ್, ಮೇರೆಗಿಂಚಾರೆ ಬಲ್ಲಿತ್ತು. ಛೇ ಸಾಗರ್, ನಿಕುಲು ಬಾರಿ ಮಲ್ಲ ತಪ್ಪು ಮಲ್ತಾರ. ನಿಕುಲು ಇದೇ ಇದೇ ಬನ್ನಗ ಮಸ್ತ್ ಲೇಟ್ ಆದಾಂಡ್. ದಯಾಂಚ ಮಲ್ತಾರ? ಇಂದೆ ಮೇರ್ನ ಪರಿಚಯ ಇರಗು ದುಂಬೆ ಎತ್ತಂಡೆ? ಪರಿಚಯ ಅಂದ್ ಎಂಕಾರನ ಪರಿಚಯ ಉಂಡು. ಸಮಾಜೋಡೂರಿ ಆದರ್ಶ ವ್ಯಕ್ತಿ ಅದು. ಆರ್ನ ಇಲ್ಲದ ಕ್ಲೇ ಬೋರ್ಡ್ ಅದು. ಆರ ಸಂಸಾರದ ಕನ್ನಡು ಇತ್ತಿನ ಕತ್ತಲಿನ ದೂರ ಮಲ್ತದು ಬೊಲ್ಪು ತೋಜಾಯಿನ ಪರಮಾತ್ಮಿ. ಇತ್ತದ ಕಾಲೋಡು ಖಾಲಿ ಅಪ್ಪೆಲ್ಲಿನ ಆದರ್ಶನು ಮಾತ್ರ ದಿರ್ತು ತೋಜವನು. ಈ ಕಾಲೋಡು ಅಮ್ಮೇರ್ನ ಆದರ್ಶ ತ್ಯಾಗ ದಾದ ಬಂದು ತೋಜಾಯಿನ ಮಹಾತ್ಮೆ. ಕೆಲವು ವರ್ಷದ ಮೇರು ಎನ್ನಡಿ ಬತ್ತದು ಎನ್ನ ಬಾಲೆಗು ಎನ್ನ ದೃಷ್ಟಿ ದೀದು ಈ ಲೋಕದ ಬೊಲ್ಪುನು ತೋಜೋಡು ಬಂದು ತನ್ನ ಮಗಲೆಗು ತನ್ನ ದೃಷ್ಟಿನೇ ದಾನ ಮಲ್ತಿನ ಮಹಾಮಾನವ. ಅವಿರನ ಭ್ರಮೆ ಇರಗು ಚೂರ ಮ್ಯಾನರ್ಸ್ ಏಜಿ ಏತು ಮಲ್ತಂಡಲ ದಾನೆ ಇರನ ಬುದ್ಧಿ ಮಾತ್ರ ಬುಡ್ಪುಜಾರು. ಒಂಜಿ ವೇಳೆ ಅವನ ಕಣ್ಣು ಸರಿಯಾಂಡ ಅರಣ ಆಶ್ರಮಗು ಪಾಡೋಡು. ಕಣ್ಣು ದಾಂತೆನೆ ಈತು ನನ್ನ ಕಣ್ಣಿತ್ತಂಡ ಏತ ಅಬತರ ದೀತ್ವೇರ ದಾನ. ಮಗ, ಪ್ರೀತಿ, ದಾದಾ ಮಗ, ಪ್ರೀತಿ. ದಾದಾ ಮಗ. ಓ ಮಗ, ಮಗ, ದಾದಾ, ದಾದಾ ಅಣ್ಣ ಮಗ. ಓ ಮಗ, ದಾದಾ ಅಣ್ಣ ಮಗ. ಸಮಾಧಾನ ಮಲ್ಪ ಪ್ರೀತಿ, ಸಮಾಧಾನ ಮಲ್ಪ. ಡ್ಯಾಡಿ, ಮಸ್ತ್ ತಪ್ಪು ಮಲ್ತೆ ಡ್ಯಾಡಿ. ಇಚ್ಚಿ ಮಗ, ದಾದಾ ಅಣ್ಣ ಮಗ ಅತ್ತೆ. ತಪ್ಪು ಮಲ್ತೆ ಡ್ಯಾಡಿ, ಯಾಲು ತಪ್ಪು ಮಲ್ತೆ ಡ್ಯಾಡಿ. ಡ್ಯಾಡಿ, ಡ್ಯಾಡಿ, ಎಂಕ್ ಡ್ಯಾಡಿ, ಎಂಕ್ ತಾಯಿಗೆ ಡ್ಯಾಡಿ ಈ ವಿಷಯ ಮಲ್ತೆ ಸಾರು. ದಾದಾ ಅಣ್ಣ ಮಗ. ತಾಯಿಗೆಲ್ಲಡ್ದು ಮುಚ್ಚಿದೀಯರು ಡ್ಯಾಡಿ. ಇಚ್ಚಿ ಮಗ. ಡ್ಯಾಡಿ, ಯಾರೇನು ತಾತ ಬಂದು ಅರ್ಥಲೆ ಮಲ್ತಜಿ ಡ್ಯಾಡಿ, ಅರ್ಥಲೆ ಮಲ್ತಜಿ. ಇಚ್ಚಿ ಮಗ, ಏನ ಬಾ ಬಾಲೆತ ಮಗ ಈ. ಇಜ್ಜಿ ಡ್ಯಾಡಿ, ಇದೆ ಇದೇನು ಮಾತ ವಿಚಾರಟ್ಲ ತಿರಸ್ಕಾರ ಮಲ್ತಂತೆ ಮತ್ತೆ ಡ್ಯಾಡಿ. ಡ್ಯಾಡಿ, ಯಾಲು ಮಸ್ತ್ ಮಲ್ಲ ತಪ್ಪು ಮಲ್ದ ಡ್ಯಾಡಿ. ಡ್ಯಾಡಿ, ಎಕ್ಕಿರ್ ಬೋಡು ಡ್ಯಾಡಿ, ಎಕ್ಕಿರ್ ಬೋಡು. ಮಾಪ್ ಮಲ್ಪೆ ಡ್ಯಾಡಿ. ಲಕ್ಕಿ ಮಗ. ಮಾಪ್ ಮಲ್ಪೆ. ಲಕ್ಕಿ ಮಗ. ನನ್ನ ನನಗೆ ಮಗಲು ಬೇತ ಡ್ಯಾಡಿ, ನನಗೆ ಮಗಲು ತುಂಬುದ ಮಗಲತ್ತ ಇರೇನು ಇರನು ಪೊರ್ಲುಡು ತೂಪೆ ಡ್ಯಾಡಿ. ಡ್ಯಾಡಿ, ಇರನೇ. ಸಾಧ್ಯ ಜಿ the ಈ ಕೆಲಸ ಈ ದುಮ್ಮಲ್ದೋಡು ನನ್ನ ದಾಲ ಪ್ರಯೋಜನ ಜಿ ದೇಪಂಡ. ಆರ್ ನಾನು ನಿನ್ನೊಟ್ಟಿಗೂ ಏತ ಸಮಯ ಉಪ್ಪೇರ್ ಬಂದು ಎಂಕೆ ಪಂಟ ಸಾಧ್ಯ ಜಿ. ಈ ಸುಳ್ಳು ಬರೋದಿಲ್ಲರ, ತಾಯಿ ತಾಯಿಗೆ ರಜೆ ಬರೋದಿಲ್ಲರ. ಡಾಕ್ಟರ್. ದಯಪಂಡ ಅರೆಗು ಕನ್ನಡ ಕ್ಯಾನ್ಸರ್. ಅರೆಗ್ ನಾನ ವಾ ಟ್ರೀಟ್ಮೆಂಟ್ ಕೊಡ್ತಲ್ಲ ಪ್ರಯೋಜನ ಜಿ. ಪ್ರೀತಿ, ಈ ವಿಷಯ ದ್ಯಾ ಈತ್ ಕೇರ್ಲೆಸ್ ಮಲ್ತ ಪನ್ನು ಆರ್ನ ದೃಷ್ಟಿ ನಿಕ್ಕು ದಾನ ಮಲ್ತದು. ಅರೆ ಕಡೆ ಕಾಲೋಡು ಕತ್ತಲಡು ಗುಲ್ಲಕ್ಕೆ ಮಲ್ತತೈ. ನಾನು ಅರೆಗು ವಾ ದೃಷ್ಟಿ ಕೊರ್ನಲ ಪ್ರಯೋಜನ ಇಜ್ಜಿ. ಆರು ನಮ್ಮ ಕೈ ತತ್ತದ ಪೋದಾತನ ಪ್ರೀತಿ, ಕೈ ತತ್ತು ಪೋದಾತನ. ಡಾಕ್ಟ್ರೆ, ಅಂಚ ಬರೋಜಿ ಡಾಕ್ಟ್ರೆ, ಎಂಕ್ ದಾಲ ಆತಿಜಿ ಡಾಕ್ಟ್ರೆ, ಯಾನು ಹುಷಾರಿಲ್ಲ ಡಾಕ್ಟ್ರೆ. ಡ್ಯಾಡಿ, ಬಲೆ ಬಲೆ ಪ್ರೀತಿ, ಇಜ್ಜಿ ಮಗ, ಇಜ್ಜಿ ಮಗ, ಎಂಕ್ ದಾಲ ಆಪುಜಿ. ಡಾಕ್ಟರ್ ಬಂದಿಲ್ಲ, ಡಾಕ್ಟರ್ ಬಂದ್ರೆ ಸುಳ್ಳು ಬಂದು ಬಲರ ಬಲ ಡ್ಯಾಡಿ ಅಣ್ಣ, ಬಲರ ಬಲ ಡ್ಯಾಡಿ. ಸಾಗರ್, ಸಾಗರ್ ಬಲರ ದಾಲ, ಬಲ ದಾಲ, ಡ್ಯಾಡಿ. ದಾಲ, ದಾಲ ಆಪುಜಿ, ಬೋಡು, ದಾಲ. ಡ್ಯಾಡಿ, ಬೋಡು. ದಾಲ ಆಚಿದೆ, ಡ್ಯಾಡಿ, ದಾಲ ಆಪುಜಿ ಬೇಡ ಅಂತ. ಡಾಕ್ಟ್ರೆ, ಹಿಂಗ ಎನ್ನ ಬಾಲೆಂತು ಓಡು ಡಾಕ್ಟ್ರೆ. ಹಿಂಗ ಹಿಂಗ ಕಣ್ಣು ಡಾಕ್ಟ್ರೆ. ಡಾಕ್ಟ್ರೆ, ಹಿಂಗ ಎನ್ನ ಬಾಲೆಗೆ ಎನ್ನ ಕೈಯಾರ ரெண்டு ನುಪ್ಪು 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 ತಿರ್ಬೋದು ಡಾಕ್ಟ್ರೆ. ಹೆಂಗ ಬದುಕೊಡು ಡಾಕ್ಟ್ರೆ, ಹೆಂಗ ಬದುಕೊಡು. ಬಾಲೆನು ಹಿಂಗ ತೂಡು ಡಾಕ್ಟ್ರೆ. ಡಾಕ್ಟ್ರೆ, ಡಾಕ್ಟ್ರೆ, ಒಂಜಿ ಅಮ್ಮೆಯಿನಾಗ ఆయన ಬಾಲೆ ಒಂಜಿ ಶೃಂಗಾರಡು ದಾರದ ಮಂಟೆ ಅವಡು ಕುಲ್ಲದ ಈ ಪೊರ್ಲು ನಿಂಗೆ ತೋಡದು ಭಾರಿ ಆಸೆ ಇಟ್ಟು ಡಾಕ್ಟ್ರೆ. ಡಾಕ್ಟ್ರೆ, ಇಂದ ಡಾಕ್ಟ್ರೆ, ಇನ್ನ ಇನ್ನ ಕಾರ್ ಮತ್ತೆ ಡಾಕ್ಟ್ರೆ. Daddy, daddy, uncle? ಲಕ್ಕುಲೆ daddy. Uncle? Daddy. Uncle? Daddy, daddy. Uncle? Daddy. Uncle, ಲಕ್ಕುಲೆ? ನಾನುಲ್ಲ daddy. Uncle? ಎಂಕಿರ್ ಬೋಡು daddy. Daddy, daddy, ಲಕ್ಕುಲೆ daddy. Doctor, ಅರ್ಧ ಆಯ್ತು. ಆ, ಅರೆ ತಾತಣ್ಣ. Doctor. I am sorry Preethi, I am sorry. ದಾಯ ಡ್ಯಾಡಿ, ಎಳ್ಯಪ್ಪನಾಗ ಎಲ್ಲೆಲ್ಲ ಮಮ್ಮಿಲ ದೂರ ಮಲ್ತೇರು ಡ್ಯಾಡಿ. ಇತ್ತ ಇತ್ತ ಈರ್ಲ ಪೋಯಡ ಎಂಗುಲನ ಏರುಲ್ಲೇರು ಡ್ಯಾಡಿ. ಡ್ಯಾಡಿ ಲಕ್ಕಲ ಡ್ಯಾಡಿ, ಇನ್ನ ಮಗಲು ಪ್ರೀತಿ ಬೈದಲ್ಲ ಡ್ಯಾಡಿ, ನನ್ನ ತುಂಬದ ಪ್ರೀತಿ ಅತ್ತ daddy. Please daddy, ಲಕ್ಕಲೆ daddy. ಅಡ ಪಲ್ಲೆ ಲಕ್ಕರ ಪಲ್ಲೆ ಸಾಗರ್ ಪಲ್ಲೆ ಡ್ಯಾಡಿಡ ಲಕ್ಕರ ಆರ್ ತೂಲ ಡ್ಯಾಡಿ ചെയ്തിನಿ ಲಕ್ಕಲೆ ಡ್ಯಾಡಿ. ಡ್ಯಾಡಿ ಇಂದ ಡ್ಯಾಡಿ ಲಕ್ಕಲೆ daddy. Daddy, daddy ಲಕ್ಕಲೆ daddy. ಎಂಕ ಡ್ಯಾಡಿ ಬೋಡು, ಎಂಕ ಡ್ಯಾಡಿ ಬೋಡು, ಎಂಕೆಲ ಡ್ಯಾಡಿ ಬೋಡು. ತಪ್ಪು ಮಾಡ್ತೆಯಾಲ, ತಪ್ಪು ಮಾಡ್ತೆಯಾಲ. ಡ್ಯಾಡಿ ಬೋಡು, ಎಂಕ ಡ್ಯಾಡಿ ಬೋಡು, ಡ್ಯಾಡಿ ಬೋಡು. ಡ್ಯಾಡಿ, ಡ್ಯಾಡಿ ചെയ്തിനತ್ತು ನಿಗು ದಾಯಿ ಬುಲಿಪರು. ಡ್ಯಾಡಿ ചെയ്തിനತ್ತು ಆರು ಪೊಕ್ಕಡೆ ಜೆಪ್ಪುನು ಅರೆಗ್ ಮಧ್ಯಾಹ್ನ ಜೆಪ್ಪುನ ಅಭ್ಯಾಸ ಉಂಡು. ನಿಕಲೆ ಗೊತ್ತು ಜೊತೆ ಡ್ಯಾಡಿ ಲಕ್ಕುವೆರು, ಲಕ್ಕದು ಎಂಕ ಐಸ್ ಕ್ರೀಮ್ ಕನ್ಪೇರು. ಆದತ್ತು ಏನನ ವಾಕಿಂಗ್ ಲೆತ್ತ ಪೋಪೇರು. ಎನ್ನ ಡ್ಯಾಡಿ ಲಕ್ಕುವೆರಿತ್ತೆ. ಸಾಗರ ಹೆಂಗ್ ಗೊತ್ತುಂಡೆ ಎನ್ನ ಡ್ಯಾಡಿ ಏರ್ ಕೆಡ್ತೀನಿ ಈ ಆತ ಈಯ ಕೆಡ್ತೀನಿ. ಎನ್ನ ಡ್ಯಾಡಿ ಈ ಆತ ಕೆಡ್ತೀನಿ, ಈ ಅತ್ತ ಡಾಕ್ಟರ್ ಕೆಡ್ತೀನಿ. ಹೆಂಗ್ ಗೊತ್ತುಂಡು ಡ್ಯಾಡಿನ ಡಾಕ್ಟರ್ ಕೆಡ್ತೀನಿ. ದಾಯ ಬಲ್ಲೆ ನಿಕಲೆಗು ಎಂಕಲ್ಲ ಮೋಕೆನ್ ತುವರ ಆಯ್ಜಿ ನಂಜಿ ನಂಜಿ ಆಡಿ ನಿಕಲೆಗು. ನಿಕುಲ್ ಪೂರ ಸುಳ್ಳು ಬಂದ್ಬಾರೆ. ಆರು ಕಾಲು ചെയ്തിನಿ, ಆರು ಲಕ್ಕು ಲಕ್ಕು ಇರುತ್ತೆ. ಹೆಂಗ್ ಗೊತ್ತುಂಡು ಎಲ್ಲ ಡ್ಯಾಡಿ ಲಕ್ಕು ಇರುತ್ತೆ, ಎಲ್ಲ ಡ್ಯಾಡಿ ಲಕ್ಕು ಇರುತ್ತೆ. ತಾಯ ಡ್ಯಾಡಿ ನಿಜ ಬಲ್ತಾರು. ಲಕ್ಕಲೆ ಡ್ಯಾಡಿ, ಡ್ಯಾಡಿ ಲಕ್ಕಲೆ ಡ್ಯಾಡಿ ಬೋಡು ಡ್ಯಾಡಿ. ಸಾಗರ್ ಲಕ್ಕರಾಡಲು ಬಲ್ಲೆ ಡ್ಯಾಡಿನು. ಡ್ಯಾಡಿ ದಾಯ ಡ್ಯಾಡಿ ಹೆಂಗ್ ಗೊತ್ತುಂಡು ಈರಕ್ ಗೊಬ್ಬೊಂದುಲ್ಲರತ್ತೆ. ಆ ಹಿಂಗ್ ಗೊತ್ತುಂಡು ನಮ್ಮಪ್ಪಗ ಗೊಬ್ಬೊಂದಿತ್ತುಲೆ ಕಳ್ಳ ಮುಚ್ಚಾಲೆ ಈರು ಅಂಚ ಗೊಬ್ಬವನತ್ತೆ. ಹೆಂಗ್ ಗೊತ್ತುಂಡು ಆರು ಪೊಕ್ಕಡೆ ചെയ്തിನಿ. ಡ್ಯಾಡಿ ಲಕ್ಕಲೆ ಡ್ಯಾಡಿ. Daddy ಲಕ್ಕಲೆ daddy, ಯಾನ್ ಈತಿಲೆ ತೊಂದುಲ್ಲೆ, ಲಕ್ಕಲೆ ಡ್ಯಾಡಿ. ಡಾಕ್ಟರ್ ಪಲ್ಲೆ ಪಲ್ಲೆ ಡ್ಯಾಡಿ. ಬದುಕಡು ಏರೆಲ್ಲ ಏಪಲ ತಾತ್ಸಾರ ಭಾವನೆ ತೂವರೆ ಬಲ್ಲಿ. ಒಂಜಿ ವ್ಯಕ್ತಿ ಯಾವಡು, ಒಂಜಿ ವಸ್ತು ಯಾವಡು ಕೈತಲುಪ್ಪುನಗ ಅಕಲಿಗೆ ಮೋಕೆ ಕೊಡ್ದು ತೂಲೆ ಕರಿದು ಪೊಯ್ಬಕ್ಕ ಕೊರಗದು ದಾಲ ಪ್ರಯೋಜನ ಇಜ್ಜಿ. ತರುಣ ಶಕ್ತಿ ಕೊಡೆತ್ತೂರ್ ಕಟೀಲ್, ಕಟೀಲ್ ಕ್ಷೇತ್ರದ ಪುದರ್ಲ ಕುಡರ ಈ ವೇದಿಕೆ ಬರೊಂದುಂಡು. ಸೊಲ್ಮೆಲು ಎಡ್ಡೊಂಜಿ ಪ್ರದರ್ಶನ ಕೊಡ್ತಾರೆ. ಎಂಚಾತನ ಕೇನು ಐದು ನಿಕಲ್ನ ಪುದರ್ ಬನವಲ್ಲೆ. ಶೈಲೇಶ್ ಮೈಲೋಟು, ಪ್ರಕಾಶ್ ಕಿನ್ನಿಗೋಳಿ, ಕಾವ್ಯ ಉಳ್ಳಂಜೆ, ನವೀನ್ ಕಟೀಲ್, ಚಂದ್ರಸ್ ಕಟೀಲ್. ಕಾವ್ಯ ಇತ್ತಲ್ಲ ಗುಲ್ತೊಂದಿಲ್ಲರ. ಪ್ರಕಾಶ್ ಒಂಜೆಡ್ಡೆ ಪದ ಬನ್ನಾರ್ ನೆಟ್ ಈರೆ ಪದ ಬಂತಿನೆ ಸರ್. ಸುಳ್ಳು ರಡ್ಡು ಸಲ ಪದ ಬಲ್ಲೆ ಅವಳು ರಡ್ಡು ಮಲವಲ್ಲ ಕಲಾವಿದರು ಎದುರುಡ್ಲಲ್ಲಿ. ಕಾಣದ ಕಡಲಿಗೆ ಹಂಬಲಿಸಿದೆ ಮನ, ಕಾಣದ ಕಡಲಿಗೆ ಹಂಬಲಿಸಿದೆ ಮನ ಮನ. ರಾಜ್ಕುಮಾರ್ನ ಸ್ವರವರ ಭಾರಿ ಬರಂತರು ಆಪುಂಡ ಒಂಜಿ ಸಾರ್. ಹಾಲೆಲ್ಲಾದರೂ ಹಾಕು ನೀರೆಲ್ಲಾದರೂ ಹಾಕು ರಾಘವೇಂದ್ರ, ಹಾಲಲ್ಲಿ ಕೆನೆಯಾಗಿ ನೀರಲ್ಲಿ ಮೀನಾಗಿ ಹಾಯಾಗಿರುವೆ ರಾಘವೇಂದ್ರ. ಹಾಲೆಲ್ಲಾದರೂ ಹಾಕು ನೀರೆಲ್ಲಾದರೂ ಹಾಕು ರಾಘವೇಂದ್ರ. ಆ ಸೊಲ್ಮೇಲೆ ತೀರ್ಪುಗೆ ಚಿತ್ರಣ ಪಡ್ತು ಡಾಕ್ಟರ್ ದೇವದಾಸ್ ಕಾಪಿಕಾಟ್ರು. ಕೊಡೆತ್ತೂರು ಕಟೀಲ್ದ ಕೈತಲತೆ ಕಾನ್ಸೆಪ್ಟ್ ನಮಕ್ಕ ಕೈತಲು ಪುನಗ ಪ್ರೀತಿ ಮಲ್ಪುಜ ನಮ್ಮ ಅಕಲ ದಾದ ಅಂದು ತೆರಿಬಕ್ಕ ನಮ್ಮ ಪ್ರೀತಿ ಮಲ್ಪ. ಆ ಒಂಜಿ ಕಾನ್ಸೆಪ್ಟ್ ಒಂಜಿ ಲೈನ್ ಅವು ಐನು ಪ್ರಸ್ತುತ ಮಲ್ತಿನವು ರೀಚ್ ಆತು ಜಿಂಕ್ಲೆ ಕರೆಕ್ಟ್ ರೀಚ್ ಆಯ್ಜಿ. ಬೊಕ್ಕ ಬೊಬ್ಬೆನೆ ಜಾಸ್ತಿ ಆಂಡ್, ಬುಲಿಪು ಜಾಸ್ತಿ ಆಂಡ್, ಬಟ್ ಐಕ ಕಂಕ್ಲೂಷನ್ ದಾದನ್ ಕರೆಕ್ಟ್ ತಿಕ್ಕುಜಿ. ಬೊಕ್ಕ ಆ್ಯಕ್ಟಿಂಗ್ ಮಾತೆರ್ಲ ಎಡ್ಡೆ ಮಲ್ದಾರ, ಅಭಿನಯ ಮಾತೆರೆಗ್ಲ ಗೊತ್ತುಂಡು. ಮಾತ ನಿಕ್ಲು ಎಡ್ಡೆ ಒಂಜಿ ನಿರ್ದೇಶಕಿ ತಿಕ್ಕಣ ನಿಕ್ಲು ಎಡ್ಡೆ ಕಲಾವಿದ ಆಪಿನ ಲಕ್ಷಣ ನಿಕಲ್ಡ ಉಂಡು. ಉಚ್ಚಾರ ಆವಡು ಪಾತೆರ್ನ ವೇರಿಯೇಷನ್ ಮಾತ ಒಂಚೂರು ಕಲ್ಪೋಡು. ಬೊಕ್ಕ ಕಾನ್ಸೆಪ್ಟ್ ಬಾರಿ ಎಲ್ಲಿಯ ಕಾನ್ಸೆಪ್ಟ್, ಬಟ್ ಐನು ಪ್ರೆಸೆಂಟೇಷನ್ ಇಂಕ್ ಸರಿಯಾಯಿಜಿನ್ ತೋಜುಂಡು. Next time like ಮಲ್ಪ್ಲೆ ನಿಕಲ್ಡ ಶಕ್ತಿ ಉಂಡು. All the best, all the best. ಸೊಲ್ಮೆಲು ವಿಜಯಣ್ಣ. ನಮಸ್ಕಾರ. ಪಾತ್ರ ಎಂಚಾತನ ಮಂಡ ಫಿಮೇಲ್ ಎಂಜಿನ ಎಂಜಿನ ಪುದರ್ ಪಣ್ಣೀರ್ನ ಕಾವ್ಯ. ಕಾವ್ಯ ಇರಡ ಎಡ್ಡೆ ಟ್ಯಾಲೆಂಟ್ ಉಂಡು, ಬಟ್ ಟ್ಯಾಲೆಂಟ್ ಎಂಜಿನ ಆತನ ಮಂಡ ಈ ರೀತಿ ಫಸ್ಟಿಗೆ ನೆಗೆಟಿವ್ ಆದ ಬತ್ತಾರೆ, ಓವರ್ ನೆಗೆಟಿವ್ ಆಂಡ್ over negative. Next soft ಆನಾಗ ಆತೆ ಪಕ್ಕ ಜಂಪ್ ಆಪುಂಡು ಆ ಪಾತ್ರ. ಎಂಜಿನೆ ಇರ್ ಆತ್ ರೋಷ ದೀತಿನಾರ ಅಮ್ಮೇರಿನ ಆತ್ ನೆಗ್ಲೆಕ್ಟ್ ಮಲ್ತಿನಾರ ಒಂಜೇ pointed immediate jump ಆಯ್ಲಕ್ಕ ಆಪುಂಡು ವಂಚಾಯರ ಬಲ್ಲಿ. ಇಜಿನ ಸ್ಟಾರ್ಟಿಂಗ್ ಆತ್ ಹಾರ್ಶ್ ಬೋಡಿತ್ತುಂಡು, ಒಂಜಿ ನಮ್ಮನೆ ನೆಗ್ಲಿಜೆನ್ಸ್ ಮಾತ್ರ ಇತ್ತದು. ಬೊಕ್ಕ ಈ ಪಾಯಿಂಟ್ ಬತ್ತಿ ಬೊಕ್ಕ ಜಂಪ್ ಆಪಿನ ಇತ್ತನಂಡ ನಲ್ಲ ಪರಿಣಾಮಕಾರಿಯಾದ ಬೈದೊಂದು ತೋಜುಂಡು. ಡಾಕ್ಟರ್ನ ಪಾತ್ರ ಡೈಲಾಗ್ ಎಡ್ಡೆ ಇತ್ತಂಡು, ಬಟ್ ಬಾಯ್ ಕಮ್ಮಿ ಇತ್ತಂಡು. ಇರ ಗೊತ್ತಾಗೊಂದಿತ್ತಂಡು ಇರ ಡೈಲಾಗ್ ಕೊರ್ನಾಗ cut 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 ಮಲ್ತು ಅಂಚ ಕೊರೊಡ್ಚಿ ಆಯ್ನತ್ತ ಬಾಯಾಟ್ ಮಲ್ಪಲೆ. ಆಮೇಲೆ ಪಾತ್ರ ರೈತಿಕ ದಿನ ಪರಿಪೂರ್ಣವಾದ ಮಲ್ದೇರು ಅರೆಗ್ ಅವಕಾಶ ಡೈಲಾಗ್ ಕಮ್ಮಿ ಇತ್ತು, ಓಕೆ ಪರವಾಗಿ. ಬಟ್ ಕಾವ್ಯ ಎಡ್ಡೆ ಆ್ಯಕ್ಟ್ರೆಸ್, ಎಡ್ಡೆ ಎಡ್ಡೆ ನಿರ್ದೇಶಕರನ್ನ ಕೈಕ್ ತಿಕ್ಕಂಡ ಇರೊಂಜಿ ಎಡ್ಡೆ ಆ್ಯಕ್ಟ್ರೆಸ್. ಡ್ರಾಮಾಡ್ ಮಲ್ತೊಂದುಲ್ಲಾರ ಒಯ್ಟ್ ಓಟಿ ಮಾಡುಲ್ಲಾರ ಕರುಣಶಕ್ತಿ ಕಲಾವಿದರು ಕೊಂಡೇಲ ಕೊಂಡೆ ಹೊಂಡತರ ಎಡ್ಡೆ ಟ್ಯಾಲೆಂಟ್ ಉಂಡು ಇರಡ. ಪಂಡ ಈ ಪಾತ್ರ ಎಂಚಿನ ಅನ್ಪಂಡ ಮಸ್ತ್ ರ್ಯಾಶ್ ಆತೆ ಇಮ್ಮಿಡಿಯೇಟ್ ಎಂಜಿನ ಐಕ್ time age immediate jump ಆದ ಆತೆ ಸಾಫ್ಟ್ ಆತ ಸಾಫ್ಟ್ಲ ಬೊಡ್ಚಿತ್ತನು ಆತ ರ್ಯಾಶ್ಲ ಬೊಡ್ಚಿತ್ತನ ಆತ ಸಾಫ್ಟ್ಲ ಬೊಡ್ಚಿತ್ತನ ಒಂಜಿ ನಾರ್ಮಲ್ ಆದ ಪೋದಿತ್ತದ ಚೇಂಜ್ ಚಿಕ್ಕದ ಒಂತೆ ರಿಯಾಲ್ ರಿಯಾಲಿಟಿ ಇತ್ತು ಐತಲ್ಲ. ಟ್ರೈ ಮಲ್ಪಲ next. Okay, good luck, good luck. ಸೊಲ್ಮೆಲು ನಂಗೆ ಸಹಕಾರ ಕೊಡ್ತೀನಿ ಕಲೆನ ನೆನವರಿಕೆ ಮಲ್ಪಡು. ಹೊಯ್ಸಳ ವಿಲೇಜ್ ರೆಸಾರ್ಟ್ ಅಂಚನೆ ಬಿ ಎ ಪ್ಲೈವುಡ್, ನಂದಿನಿ, ಮೆಕಾಯ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಅಕಲೆಗ್ಲ ಸೊಲ್ಮೆನ್ ಮನೊಂದು, ತೀರ್ಪುಗಾರರಿಗೆ, ಅಭಿನಮದಿನ ಕಲಾವಿದರಿಗೆ, ತಂತ್ರಜ್ಞರಿಗೆ, ತೂಯಿನ ನಿಕಲೆಗೆ ಮಲ್ಲ ಒಂಜಿ ಸೊಲ್ಮೆನ್ ಸಂದ ದಿನಿ ತೆಗೆದಗಪ್ಪ ಸೊಲ್ಮೆ. ಉಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ, ಲೇಸುಗು ತೆರಾಣ ದಿಂಜಾ ದಿನಕುಲು, Calcibright toothpaste and tooth brush, love mark beauty soap. ಒತ್ತು ಸಹಕಾರ Sun premium refined sunflower oil, Nandini, Amrit noni, Abharan timeless jewellery Bengaluru, Bhargav enterprises, Raymond chop, citadel developers, McCoy a promise of happiness, Dhriti masala, Yamuna Asha city, BA plywood, Vismaya infotainment centre, Kannur.